ತುಲೆ ಏನಂತ ಒಂದಿತ್ತಲೆ ಈ ಟೇಬಲ್ ಉಂಟದ ಅಂದ್ರೆ ನಮಕ್ ವರ್ಕ್ ಮನ್ಪುನಾಗ ಹೈಟ್ ಅಡ್ಜಸ್ಟ್ ಮನ್ಪೆ ತುಳೆ ತುಲೆ ಅದೊಂದು ಮಿತ್ ಬರ್ಪಣ ತೋಜಿಂದ ತುಲೆ ಈ ರೀತಿ ಮಿತ್ ಬರೋದುಂಡು ಇದು ನಮಕ್ ತಿರ್ತು ಬಿಡು ಡೌನ್ ಬೋಡು ತುಲೆ ಈ ರೀತಿ ಡೌನ್ ಆಗೋದು ತುಲೆ ಇದು ನಮಕ್ ಕಂಫರ್ಟ್ ಅದು ವರ್ಕ್ ಮಾಡ್ಕಿರ ಕರೆಕ್ಟ್ ಆಗೋದು ತುಲೆ ಐನ ಬಟನ್ ಮೂಡುಂಡು ಈಡೆಗೆ ಇದು ಇದರಾಜ ತುಲೆ ಮುಲ್ಪದಲ್ಲ ಈ ಮೂಲ ಮೀಟ್ರ್ ತೈಪೊಂದುಂಡು ಮೂಲಿತ್ತ ಅಪ್ಪ ಅಪ್ಪನ ಬಟನ್ ತೈಪೊಂಡು ಒಂದು ಡೌನ್ಗು ದಟ್ಟಿತ 1 ಮೀಟ್ರ್ 2 ಮೀಟ್ರ್ 3 ಮೀಟ್ರ್ 4 ಮೀಟ್ರ್ ತನಕ ಹೋಗುತ್ತದೆ ಈ ರೀತಿ ನೀನು ಮಿತ್ತು ಮಂತನ ತಿರ್ತು ಬಂದಿದೆ ಮಿತ್ತು ಮಂತನಾಗ ಈ ರೀತಿ ಮಿತ್ತು ಬರ್ಬಿಡು ಡೌನ್ ಮಂತನಾಗ ಡೌನ್ ಹಾಕ್ಬಿಡು ತುಲೆ ಇನ್ನೊಂದು ಕಂಪನಿದ ಪುರ ವ್ಯವಸ್ಥೆ ಈ ರೀತಿ ಉಂಟು ಸೊ ಈ ವಿಡಿಯೋ ಇಷ್ಟ ಆಂಡ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬರ್ತೊಂದು ಬಾಯ್ ಬಾಯ್